guys, welcome to Deepu Lifestyle. Tule annana special ini engklen ilalu anne enchina bangude fry enchina ik ನೀರುಳ್ಳಿ ಪುರ ಮಾಡ್ತಾನ ಓ ಒಲ್ತಾ ಅವು ಗಟ್ಟದ ಗಟ್ಟದಾಗಿ ಏನೊಂಜಿ ರಡ್ಡು ವರ ಇತ್ತದವು ಅಂದ ಹರಿ ಮಾಡ್ಬಾರ್ದು ಕಾಯ್ತಾಗ ಟೇಸ್ಟ್ ಪನ್ಪೆ ಎಂಚುಂಡು ಒಂದು ಮೀನು ಫ್ರೈ ಆವನುಂಡು ಒಂಜಿ ತುಂಡು ಎಂತ ಒಂಜಿ ರಡ್ಡು ಮೂಜಿ ಐನು ಆಜಿ ಏಳು ಉಂಡು ಒಂದು ಇತ್ತ ತಿನ್ಯಾರಣ ಮೂಜಿ ನಾಲು ಐನು ಇತ್ತ ತಿನ್ಯಾರಣ ಎಲ್ಲೆ ಬಲ್ಪು ಇತ್ತೆ ತಿನ್ಯಾರ ಅಂಕಲ ಅಣ್ಣಗ್ಲ ಇತ್ತೆ ವಿಟ್ಲಾಗ್ ಪೋಯರುಂಡು ದಯಪಂಡ ఆయన బర్త్డే మొరనిత్తుండే ఆయన గమ్మద్దాల ಮಾಡ್ತಿದ್ದೆ ಅಂಚ ಇನಿ ಮಲ್ಪೊಡು ಉಂದುಲ್ಲ ಮತ್ತೆ ಅಲ್ಲ ಅನ್ನೆಲ್ಲ ಪೋಡು ಬುಕ್ಕ ಎನ್ನೆಲ್ಲ ಕಡೆ ದಾಟಲ್ಲ ದೆತ್ತುಕೊಡು ದೆತ್ತುಕೊಂಡು ದುಂಬೆ ಡಿಸೈಡ್ ಮಾಡ್ತಿದೆ ಒಂಜ ದೆತ್ತುಕೊಡ್ಪೆ ಒಂಜಿ ಅಂತ ಒಂಜಿ ಇತ್ತ ಗಂಟೆ ರಡ್ಡೆ ಮುಕ್ಕಾಲು ಮೂಜರನೆಗ ಪೋಪುನೆ ಅಮ್ಮ ಏನನ್ ಬುರ್ದು ಬಂಗುಡೆ ತಿನ್ನೊಂದುಲ್ಲೇರು ಕೊಲ್ಲಸರು ಬುರ್ಜಿ ಎನ್ನ ವನಸಾತಂದು ಬಂಗುಡೆ ತಿಂದಾತುಜಿ ಅಮ್ಮನ ಮಳ್ಳ ತಿನ್ನೊಂದುಲ್ಲೇರು ಬಂಗುಡೆ ಕಾಯ್ತನ ಬಂಗುಡೆ ಎಂಕು ಇಡೀ ದಿನರ ಆವಂದಿತ್ತೆ ಒಂಜಿ ಅರ್ಧ ತಿನ್ಕ ಎಂಚಿನ ಎಂಕು ವನಸು ಬೊಚ್ಚನ್ನ ಹೌದೈತಿ ಪುಲೆಕ್ಕ ಯಾನಿತೆ ಮೀನು ಎಂಚ ಒಂದೊಂದು ತಿಂದದ್ದು ಪನ್ಪೆ ಇದೇ ಪಣ್ಣ ಎಡ್ಡೆ ಲೆಕ್ಕ ಪಾಡು ಅರ್ಧ ಎಂಕು ಮುಟ್ಟೆ ಮಾತ್ರ ಎಂಕು ಮೀನ್ ನಾದುಂಡು ಒಂದು ಅಂಚದು ಮುಟ್ಟೆ ಆಪುಂಡು ಮಾಸ ಗರಂ ಮಸಾಲ ಅರೆಪ್ಪು ಪೂರ ಇಡ್ಡು ಮುಟ್ಟೆ ಐತೆ ಆಪುಂಡು ಎಂಕು ಆಯ್ತು ಅದು ಮುಟ್ಟೆನ ఒక ಬೀಲ ನೀರಿದಿ ಇಂಕಪ್ಪ ಏನ ಮಾಡೋದು ಅಂಗಾರ ಬಿಗಾರ ಚೂರು ಖಾರ ಆಪುಂಡು ಎಂಕು ಐತರ ಬುಕ ಅಮ್ಮ ಎನ್ನ ಬಾಯಿಗೆ ನಂದೇರು ಖಾರ ಆತುಂಡು ನೀವು ಏನೋ ಕೈ ಸುವರ್ ತಿರಿ ಖಾರ ಆತಿ ದಾಯ್ದ ಕಬಾಬ್ ಈಸ ಅಂದ್ರ ಕಬಾಬ್ ಒಂದು ಎಂದು ಮೀನು ಆಯ್ತನ ಖಾರ ಬೀಲೇರೆ ಕೊಡು ಗೊತ್ತುಂಡು ಮಾಸಾಲ ಕೊಚ್ಚಿಂಕ ಬೀಲ ಕೊಚ್ಚಿ ಬೂಂದೆ ತಾ ಕುತ್ತುಂಡಿ ಮಸಾಲೆ ಇಡ್ಡಂತೀನಿ ಎಲ್ಲ ಎಲ್ಲ ಕಿಂಬುಡ ಹೋಗುದಿಲ್ಲ ಇದು ಬಂಗುಡೆ ತಿಂದ ಕಿರ್ಮುಂಡ ಅವು ಇಂಕ ಭುಜಂತಿ ಇಂಕ ಬೆರಕೆದ ಮೀನು ತಿನ್ನನಕು ಏ ಓವನರೆ ಮೀನುಂಡು ಕಾಯಂದು ಎಂದೆತ್ತೇನೆ ಜತಿ ಜೈತದೀತ ಗ್ಯಾಸ್ ಹೋಗ್ತದ ಗ್ಯಾಸ್ ಆಫ್ ಅಂತ ಅವನ್ನ ಇಪು ಎಣ್ಣೆ ಬದಿಯಾ ಎಣ್ಣೆ ಬಿಜ್ಜೋ ಇಂಕ ನಾ ಕೈದ ಮಿಚ್ಚಿದ್ದ ಅಣ್ಣನ ಕ್ಲೇಪುರ ಏನೋ ತಿಮೆದ್ದಿ ಅದ ಎಲ್ಲಿ ಮೆದ್ದಿ ಏನೋ ಅದಮ್ಮ ಕೊಂಡಾಟದ ಬುಕ್ಕ ರಡ್ಡು ಮುಜ್ಜನ ಇತ್ತೀರ ಅಕ್ಲು ಎಣ್ಣೆ ಮಣ ಮಳ್ಳಾಗ್ಲು ಎಲ್ಲ ನಕ್ಕನಕ್ಲೆ ಪೂರ ಕೊಂಡಾಟ ಎಲ್ಲ ಮಿಜ್ಜಿ ಅವಿದೆ ಇವ್ರ ಮದಿಮೆ ಆಯ್ತು ಮದಿಮೆ ಅಣ್ಣನಕ್ಲೆ ತಂಗಿ ಪಂಡದ ಏನೋ ಮದಿಮೆ ಅನ್ನ ಅಕ್ಕನಾಗ್ಲಿ ಅಂದು ಏಪಳಾರಪ್ಪನ ಅಣ್ಣೇನು ಅರಿ ನಾನ್ಲ ಎನ್ನಡ ಅಲ್ಲ ಅಂದುದ್ಯಲೆ ಎಂತ ಅಣ್ಣನಕ್ಲು ಪೂರ ಒಂಜೆ ಪೂರ ಕೊಂಡಾಟ ಕೊಂಡಾಟ ಅವು ಉದ್ದಾರ್ಗ್ ಬಂತಂದು ಕೊಂಡಾಟದ ಕದಿಪ ಅವತ್ತು ಮೂಕಿ ಕೊಂಡಾಟ ಅವು ಕೂತುದ ಅನ್ಕೊಡು ಎಡ್ಡೆ ಇಷ್ಟ ಹರಿಮಾನಕು ಬೆನ್ನ ಮೀನ್ ತಿಂದಾಂಡು ಗೊತ್ತಿದೆ ಎನ್ನ ಬರ್ತದೆ ಅದ ಎಡ್ಡೆ ಮುಟ್ಟೆ ಮಾತ್ರ ಎಡ್ಡೆ ಒಂದು
ఆయన బీಲಾಪುರ ಮಾಸ 1999 ಇತ್ತೊಂಜಿ ವಿಟ್ಲ ಪೊಯರೊಂಜಿ ಬೇಗ ಪಿದಾಡ್ ನನ್ನೆಲ್ಲ ಪಿದಾಡ್ಯ ಬುಕಾಯಗ ಸರ್ಪ್ರೈಸ್ ಉಂದಾಲದ ತು ಕೊರ್ಪುಜಿ ಆಯಗ ಸರ್ಪ್ರೈಸ್ ಕೊರಂಡಲ್ಲ ಒಂಜಿ ಇಂಚ ಕೊರಂಡಲ್ಲ ಒಂಜಿ ರಡ್ಲ ಒಂಜಿ ರಿಯಾಕ್ಷನ್ ಪೋದೆ ಆಗ ಇಷ್ಟ ಆಪುನ ಎಂದೆತ್ತು ಕೊರ್ಕ ಅಂತ ಅಣ್ಣನೊಟ್ಟಿಗೆ ಪೋಪುನಾಗ ಅಂಚ ಜೀನ್ಸ್ ಪ್ಯಾಂಟ್ ಪಾಡ್ದೆ ಅಮ್ಮನೊಟ್ಟಿಗೆ ಪೋನಾಗ ಚೂಡಿದಾರನೇ ಪಾಡ್ದು ಜನ ಅಮ್ಮನೇ ಅಪ್ಪಿ ಅಣ್ಣಗೆ ದೆತ್ತೆ ಆಗ ಇಷ್ಟ ಅಪ್ಪನಾಗೆ ದೆತ್ತೆ ಕೇಕ್ ಹೊಡೆದ నేను దాయితే మనకోడు అలా జేసీబీ ఉత్తిజ్జండ ತುಲೆ ಜೆಸಿಬಿ ತ ಪಿರಾವಟೆ ಬೋಂದಿಲ್ಲ ಹೌದು ರಾಯ ಟಾಟಾ ಕುಕ್ಕು ಅನ್ನೆಲೆತ್ತೆ ಕೋರಿದೆಪ್ಪೆನ ಭತ್ತ ಸ್ಪೀಡ್ ಕೊಂಡಪ್ಪನೆ ಒಂಜಿ ಐಸ್ ಕ್ರೀಮ್ ತಿನ್ನಾರಲ್ಲ ಬಿಡ್ತಿತ್ತು ತೊಲೆಬೇಕು ಕುಲ್ಲೊಂದುನ ಹೆಂಗೊಂದು ಐಸ್ ಕ್ರೀಮ್ ತಿನ್ನಾರಲ್ಲ ಬಿಡ್ತಿತ್ತು ಬಡಪ್ಪನ ಎತ್ತನೆ ಸೀದಾ ಬರ್ತನೆ ಐಸ್ ಕ್ರೀಮ್ ಎತ್ತೋಳಿ ಅರ್ಜೆಂಟ್ ಸ್ಪೀಡ್ ಬರ್ತಿಲ್ಲ ರೊಟ್ಟಿ ತಂಡನ ಇಜ್ಜಿ ಉಕ್ಕಲ್ಬಾರ್ದು ಮುಲ್ಪ ಪಾನಿಪುರಿ ಪುಣೆ ರೊಟ್ಟಿ ಅಂತ ಮೆಲ್ಲ പോയി ನನ್ನ ಐಕೆ ಎಲ್ಲೇ ಹೋಗಿ ಮೆಲ್ಲ ಹೋಗ್ಪುಣೆ ತಿನ್ನರ್ತದಲ್ಲ ಉಂಡು ಎಲ್ಮೆ ಕದಂಡು ತೋಡ ಜತ್ತದೆ ಅವನಿಗೆ ತೋಜಲ್ ಕೇಕ್ ಲಗಾಡಿ ಎತ್ತೈ ಇವು ಎಂಚಿನ ಗಾಡಿ ಉಂಟದನ್ನೇ ಗೈಸ್ ಮೊಲ್ ಕುഞ്ഞിದಿಲೆ ಗೇಲೆಲ್ಲ ಒಬ್ಬ ಒಯ್ಯು ಮಾತ್ರಲ್ಲ ಕೇಕ್ ಬುರ್ದು ಎಂಚಿನ ಮರದಿಂದ ಪತ್ತೊಳೊಂದು ತುಲೆ ಕೇಕ್ ಬುರ್ದು ಕೇಕ್ ಎಂಚಾತಂದು ಗೊತ್ತಿಜ್ಜಿ ಪೋಯಿ ಈತ ಚಡೌಡ ಆಪುಜಿ ಅಂಚಿ ಪೋ ಆತ ಎತ್ತಾರು ನಿಕ್ಕನ ನಾನು ಎಂಕ ನೆರೊಂದುಲ್ಲೆ ನಾಯಿ ತೀರಬಹುದು ಕೇಕ್ ಗಾಡಿ ಹಿಡ್ದು ತಿರ್ತು ಬುರುಂಡ ಎಂಕ ಸಾಮಾನು ಇರೋದಿಲ್ಲ ಕೇಕ್ ಎಂಚಾತಂದು ಗೊತ್ತು ಜಿಲ್ಲಾಕ್ಬೋದು ಓಡ ಸ್ವಾಮಿ ಅಜ್ಜ ಕೇಕ್ ದಾಲ ಆದಿತ್ತರಲ್ಲಿ ಜನಕ್ಕೆ ಕೆಬಿ ಬಿಡ್ರ ಅಲ್ಲಿ ರೀಚಾಯ ಕತ್ತಲೆ ಒಂಜಿ ಕೇಕ್ ಕಟ್ಟಿಂಗ್ ಉಂಡು ಬಳ್ಳ ಕೇಕ್ ಅಯ್ನ ಸೈಡ್ ಪೂರ ಪೋತುಂಡು ಅಮ್ಮನೇ ಇರ್ಜೀರ ಪರೈನ ಪೂರ ದಾಲಾತಿಜಿ ಅಂಚೆ ದಾಲಾತಿ ಯಾನ್ ಆಯಗ ಬಿಟ್ಲಾರ ದಾಯ್ತದ ಎತ್ತು ಕೊರಿಯ ಬಂಡ ಆಯ್ನೆ ತುಜ್ಪಾವಿ ತುಜ್ಪ
आय कंपनी पोपने अंचा गोंजी शोक तेन्न बैग पडन पोपने अंचे एन्नेल एकडोंजी बैग तेत्तुकोक्का चावत्ता बैग ಎಂಚಂದ ಖುಷಿಯನ್ನ ಎಂದ ಖುಷಿಯಾನ ಎನ್ನ ಕಾಸಿದೆ ದೆತ್ತು ಕೊರ್ನ ಎಂಚಂದ ಖುಷಿಯಾನ ಆತೇನ ಬುಕ್ಕದ ಆದ ಒಂದು ಮನುಡ್ಯಾನೆ ಯಾನ ವರ್ಷ ಹೋಗ್ಲದಿತ್ತು ದೆತ್ತು ಕೊರ್ಪಜನ ಇಂಚಿಂಚ ಅನ್ಪಡು ಗಾಡ್ ಬ್ಲೆಸ್ ಯು ಅಮ್ಮ ಇರಗೆ ಎಂಚಂದ ಇರ್ ನಮಗಕ್ಕೆ ಯಾನು ಒಂಜಿ ಬರ್ತ್ಡೇ ಗಿಫ್ಟ್ ಬರ್ತ್ಡೇ ಲೆಕ್ಕದ ಒಂಜಿ ದೆತ್ತು ಕೊರಿ ಎಂಚಂದ ಕ್ವಾಲಿಟಿ ದಾ ಕಮ್ಮಿದದಲ್ಲತ್ತು abanu ಎಲ್ಲanya ಆಲೆಗ್ಲ ದೆತ್ತುಕುರು ini vitlag poinete piliyesa tuyara onji tikene dumpura ila baronditten piliyesa ittav pura kammi ata te poinete onji tuyara tikene ಜಾಸ್ತಿ ಹೊತ್ತು ತೂವಳನೆ ಅಣ್ಣ ಗರ್ಜಂತ ಜನಚ್ಚು ನಾನೆಲ್ಲ ತೂತಲೆ ಬೊಕ್ಕ ಯಾನು ಅಣ್ಣ ಕೊರ್ನ ಬರ್ತ್ಡೇ ಲೆಕ್ಕ ಕೊರ್ನ ಗಿಫ್ಟ್ ಎಂಚಿ ಎತ್ತಂದೆ ಎನ್ನ ಕಾರ್ದ ಆಪನಾರ್ಥ ಕೊರಿಯೆ ಪ್ರತಿ ಸಲ ಅದಂಡ ಕೊರ್ಪೆ ಈ ಸಲ ಬ್ಯಾಗ್ ಕೊರಿಯೆ. A few minutes later. ಅಣ್ಣನ ಕಬಾಬ ಅವನುಂಡು ಯಾಕಡು ಮೀನು ಕಾಯಿ ತಂದಿತ್ತೇರು ಇತ್ತೆ ಕಬಾಬ್ ಉಡೊಂದುಲ್ಲೇರು ಕಟ್ಟ ಮನ್ಪುನಾರೆ ಕಬಾಬ್ ಕಾಯಿ ತಂದುಲ್ಲೇರು ಬುಕ್ಕ ನಿನ್ನ ಒಂದು ಕೇಕ್ ತಿತ್ತು ಬೂರ್ನ ಲೆಕ್ಕದ ಅಭಿಪ್ರಾಯ ಎಂಚುಂಟು ಕೇಕ್ ಈ ಲಗಾಡಿ ತೆತ್ತ ಕೇಕ್ ಅವು ಬೊಗ್ಗಿ ತೀರಬೋಯ್ನತ್ತಯ್ಯ ಈ ಬೊಗ್ಗಿದ ಕಿನ್ನಿ ತೀರಬೋತಿ ಎನ್ನ ಕೇಕ್ ಅಲ್ಲ ಲಗಾಡಿ ತೆತ್ತ ಸತ್ಯ ಪನಿ ಈ ಗಾಡಿ ಎದುರ್ಕೊಂಡೇನೆ ಇದ್ದಾನ ಯಾನ್ ಗೊಂಡತ್ತಿ ಬುಕ್ಕ ಆಫೀಸಲ್ಲ ಬಡಿ ಹೆಚ್ಚು ಜಾರನ ನಮ್ಮ ಕೇಕ್ ಎಂಚಾತನಂತ ತಲಿಪಾವೆ ಮುಕ್ಕದ ಜಿಪ್ಪಾವೆ ಅವ ತೆಲಿಪೊರ್ಚಿಯರ್ಲ ಬೇಗ ಕಬಾಬ್ ಕಾಂಡ ಇಜ್ಜನ್ನು ಗೊತ್ತಾಂದಿದ್ದೆ ಕೇಕ್ ತುಲೆ ಎಂಚಾತಂಡು ಎದುರುಂಟು ಮಾತೆಲ್ಲ Happy birthday to you. Happy birthday to you. Ane orang puji tu halan pun. Itu bisa tin umur tu tu noli. ಹೌದಾಯ್ತು ಕಬಾಬ Nah ini sih nggak jangan pun cara wah. Oh. bola mulut kita lagi mana nak sikte ಅನಂತ mana mantan kiri lewa ಮೋನಿಗೆ ದಾಳ ಒಂಚಡಿ ಯಾರ ಆನ್ ಗೋ ಆಮಾ ಆಮೆ ಆನೆ ಆ ಅಗಸ ಚೀ ಓ ಎಲ್ಲ ನೀವು ಗುರ್ತು ಆಡೋದು ಬಣ್ಣ ಇಕ್ಲಿ ಕಬಾಬು ಕಬಾಬು ಏನು ಮುನ್ನನು ಇಂತ ಅವು ಜುಂಗುಡ್ತೀನಿ
මොනේරල පුදියා. දානේ බුදුත පත්තට ගන්නේ. cinta. apa mamana cake encendu wage karona jipenno. Capek ye be. Mena monek manca puji na ini manta soi power cok. Oh. Mere penik muji namadle. Apa yang nina cintu? Anak kene. Roti. Watala ke kaitan nih.